ಹೇ ಗೈಸ್, ಮಾತೆರೆಗ್ಲ ಗಂಡೆಡ್ದು ಪೊಸ ಒಂಜಿ ವ್ಲಾಗ್ ಸ್ವಾಗತ ಗೈಸ್. ಸೊ ಒಂದು ಕಂಟಿನ್ಯೂಷನ್ ವ್ಲಾಗ್ ಗೈಸ್. ನೆತ್ತ ದುಂಬುದ ಎಪಿಸೋಡ್ ನಿಗುಲು ತೂಡು ಪಂಡ ಮೂಲು ರೈಟ್ ಸೈಡ್ ನಿಗ್ಲಿಗೆ I button ಬರ್ಪುಂಡು. ಐನ್ ತುಲೆ, ಐನ್ ತುದು ನೆನ್ ತುಲೆ. ಓಕೆ, ಸೊ ನಮ್ಮ ವಿಡಿಯೋದ ಲೈಕ್ ಅಯ್ಯೋ ಫೈನಲಿ ಐತ ಪಣ್ಣೆ ಸ್ಪಾಟೆಡ್. ಸೊ ನನ್ನ ಕಲಿತಾಡಿಗೆ ಒಂಜಿ ಮಲ್ಲ ತೊಂಪೊಲೆ ಗಡಂಗುದಲ್ಲ. ಬಲೆ ಪೊಯ್ ಪೊಯ್, ಹೋಮ್ ಟೂರ್ ಮಲ್ಪುಗ. ಪೊಯ್ ಪೊಯ್ ಪೊಯ್, let's go. Tang Tang, background music, 3, 2, 1, go. Okay. ಅಂಡ ಒಂಜಿ ಒಂಜಿ ಟೈಮ್ ಮೂಲು ಖರ್ಜೂರದ ಕಲಿದೆತ್ತದು ಮುಲ್ಪ ಮಾರೊಂದಿತ್ತಿರಿ. ಓಕೆ. ಸೊ ಅವು ಬರ್ತದೆ. ಇತ್ತೆ ಮೂಲು ರೆಸ್ಟೋರೆಂಟ್ ಪೇರ್ ಇಂಚ ಪೂರ. ಹಾಂ ಹಾಂ, ದಾದು ಮಣ್ಣದು. ಫ್ಯಾನ್ ಉಂಡು ಅಲ್ಲ, ಸ್ವಿಚ್ ಮೂಲು ಬರ್ಬಿಕ್ಯೂ ಪೂರ ಮನ್ಪೊಲಿ. ಬಾರ್ಬಿಕ್ಯೂ. ಪೂರ ಮಂದೇರು. ಸ್ವಿಚ್ ಫ್ಯಾನ್ ಉಂಡು, ಸ್ವಿಚ್ ಗೊತ್ತಿದೆ. ಇರೋದು ಬೆಲ್ಲಿ ಡ್ಯಾನ್ಸ್ ಹೋಗೋರ. ಒಂದು ಅವೇ ಪಂಡ ಮುಲಿತ ಮುಲಿತ ಮಾಡು. ಪಂಡ ಒಂಜಿ ಚೂರು ಜನವರಿ ಫೆಬ್ರವರಿ ಇದ ಟೈಮ್ ಪೂರ ಬತ್ತಂಡ ಮುಲ್ಪ ನೀರು ಪೂರ ಮಸ್ತ್ ಉಂಡು. ಮೀಯೊಲಿ ನಮ್ಮ ಇಲ್ಲದ ಊರದ ತುದೆತ ಲೆಕ್ಕ. ತಿರ್ತು ಬರಂದಿ. ಊರ್ದ ಏನಾದ್ರು ತಿರ್ತು ಪೋಯೆ. ಆ ತೀರು ಉರ್ಚಿರ್ಬೋದು, ಏತು ಬರ್ತದೆ ಧನ್ಯವಾದ. ಅವೇನು ಊರೇ ಇನ್ನು. ತೀರು ಪೆದ್ದಿಯರಿಗೆ. ನಮ್ಮ ಒಂಜಿ ಫೋಟೋ ದೆಪ್ಪುಗೆ. ಫೋಟೋ ತೆಪ್ಪುಗ. ಬ್ರೋ. ಮುಲಿತ ಮುಲಿ ಎಂದು ಮುಲಿ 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 ಅದೇ ಎಂದು ಮುಲಿ ಅದ ಮುಲಿ ಅದ. ಮುಲಿ ಹತ್ತಿ ಖರ್ಜೂರ ಉಂಡತ ರೈತ. ಕರ್ತು ಇಂದು ಒಯ್ತಮ್ಮ ಈರೆಗ್ ನೆತ್ತಲೆಗ್. ಒಂದು ಖರ್ಜೂರದ, ಒಂದು ಖರ್ಜೂರದ. ಖರ್ಜೂರದ ರೈತ ಮಡಲ ಮಿತ್ತು ಬಾಡ್ನೈತಿ. ಹಾ, ಮಿತ್ತು ಪಾಡ್ದ ತಿರ್ತು ಪಜೆ ತಲೆಕ ಬಂದೆ. ಪಜೆ ತಲೆಕ ಮಲ್ದನು. ಎಡ್ಡೆ ತಂಪುಂಡು ಮಾತ್ರ. ತುಂಬುದ ತಂಪು ಏರಿ. ಮೂಲು ಪಿದ ಇರೆ ಒಂಜಿ ನಲ್ಪೆಡ್ದು ಮಿತ್ತು ಇತ್ತನಲ್ಲ, ಇನ್ನೆತ್ತ ಉಲ ಒಟ್ರ ಸಿಗುಲು ಎಡ್ಡ ಕೂಲು ಗೈಸ್. ಮೂಲು ಬತ್ತದೊಲ್ಲ ಮಿನಿ ಜೆತ್ತನ ಎಡ್ಡೆ ನಿದ್ರೆ ಬರು ಮಗ. ನಮ್ಮ ಊರ್ದಂಚನೆ ಮುಲ್ಪ ಪ್ರೇಮಿಲು ಉಲ್ಲೇರು ಸುಮಾರು ಅಂದಿ. ಮೀನು ಕುಸುಮ ಕುಸುಮ ಲವ್ಸು ಎಂದಾದೊಂದು ಕುಸುಮಲ್ಲ ಮಹೇಶ್ ಇಲ್ಲ ಮಮ್ಮದೆಲ್ಲ ರಫೀಕಿಲ್ಲ ಊರಲ್ಲಿರು. ನನ್ನ ಮೂಲ ಅದ್ರ ಮೇಲೆ ಹಸೋಟಿನಲ್ಲ ಬರ್ಯಾರುಂಡ. ಏ ನಮ್ಮ ಬತ್ತನ ನೆನಪು ಕೊಂಜಿ ಬರೇಕಾನ ಅವು ಮನ್ಪುಗ. ಹೌದು, ಬಿ ಎಫ್ ಎಮ್ ಎ ನಮ್ಮ ಕಂಪನಿದ ಬುದರು ರೋಸನ್ ಕರಿಂಗ್. B F M A V 5. V 5, ಹಾಂ. ಓಕೆ, ಎಂಚ ಮಂತಾತ ಅಂತ. ಓಕೆ ಅಲ್ತ ಅಡ್ವೆಂಚರ್ ಪೂರ ಮುಗಿದು ನಮ್ಮ ಇತ್ತೆ ಕುರ್ಫುಕನ್ ಕುರ್ಫುಕನ್ ಅದೇ ಕುರ್ಫುಕನ್ ಕುರ್ಫುಕನ್ ಬೀಚಿಗೆ ಬೈದ ಗೈಸ್. ಗೊಬ್ಬೆರೆ ಬೀಚ್ ನಮ್ಮ ಬಾಲ್ ಬತ್ತೊಂಬ ನಮ್ಮ ಬಾಲ್ ಗೊಬ್ಬನ ಬಾಲ್. ಸೊ ಐಟ್ ನಮ್ಮ ಗೊಬ್ಬುಗ ಅಂಚನೆ ಮೀಂದಿರ ಪುಣ್ಣ ಮೀಂದುಗ. ಸೊ ಬಲಿ ನಮ್ಮ ಬೀಚ್ ಎಕ್ಸ್ಪ್ಲೋರ್ ಮಾಡುವ. ಬನ್ನಿ, ನಾವು ಹೋಗುವ ಬೀಚಿನ ಕಡೆಗೆ. ಅಯ್ಯೋ ಗಾಯ್ಸ್, ಒಂದು ಬೀಚ್ ನಮ್ಮ ಎಡ್ಡೆ ಪಣಂಬೂರು ಬೀಚ್ ಲೆಕ್ಕನೆ ಉಂಟು. ಪಂಡ ಎಂಜಿ ದಕ್ಕೆದ ಒಂಜಿ ವೈಬ್ ಉಂಡು ಅಂಚಿದುಲೆ. ಪೋರ್ಟ್ ಇಪ್ಪ ಶಿಪ್ಪು ಹಡಗು ಪೂರ ಉಂಡು. ಒಂಜಿ ನಾಲೈನ್ ಹಡಗು ಉಂಡು. ನಮ್ಮ ವಿನುತೇರು ಮೂಲು ಉಲ್ಲೆರ್ ಹಬೀಬಿ. Place is, ಮಸ್ತ್ ಎಡ್ಡೆ ಪ್ಲೇಸ್. ನಾನು ಫಸ್ಟ್ ಟೈಮ್ ಮತ್ತೆ ನಾನು 5 ಇಯರ್ಸ್ ನಾನು ದುಬೈ. ಸೊ 5 ಇಯರ್ಸ್ ಮಸ್ತ್ ಟೈಮ್ ಇದೆ. So it's like family, bachelors, anyone can enjoy here. ಐವಾ. ಮಸ್ತ್ ಒಂಜಿ ಸೈಲೆಂಟ್ ಬೀಚ್ ಬೊಕ. ಸಬಾಸ್. ಬೊಕ ಆತ್ತಲ ಕಿರಿಕಿರಿ ಇಪ್ಪುಜಿ ಮುಲ್ಪ ಪಬ್ಲಿಕ್ ಪೂರ. ಸೊ ಎಡ್ಡೆ ಬೀಚ್ ಉಂದು. ಬಟ್ ಲಾಸ್ಟ್ ಟೈಮ್ ಪೂರ ಬನ್ನ, ಲಾಸ್ಟ್ ಟೈಮ್ ಪ್ರೀವಿಯಸ್ ಟೈಮ್ ಪೂರ ಬನ್ನ ಎಂಕುಲು ಜೆಟ್ ಸ್ಕಿ ಬೊಕ ಮುಲ್ಪ ಕಿನ್ನಿ ಐಲ್ಯಾಂಡ್ ಬರ್ಪುಂಡು ಮಾರೆ. ಹುಲಿಂಚಿಗ. ಸಮ್ವೇರ್ here ಅಲ್ಪ. ಪೋಯ್ರ ಪಂಡ. ಅಂದು ಪೋರೆ, ಬಟ್ ಬೋಟಿಂಗ್ ಇತ್ತು ಮುಲ್ಪ. ಇಷ್ಟು ತೋಜಿತ್ತು ಒಂಜಿ ಪರ್ ಪರ್ಸನ್ಗೆ 30 ದಿರಮ್ಸ್ ಅಂತ. ಅದೇ. ಹಾಂ. ಓಕೆ. ಸ್ಪೀಡ್ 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 ಬೋಟ್ ಟ್ಯಾಮ್ ಹೋಗ್ತಾರೆ ಸತ್ತು ಹೋಗ್ತಾನೆ. ತೂಕ ಗೈಸ್, ನಮ್ಮ ಉಂಡ ತೂಕ ಒಳ್ಳೆ ಎಕ್ಸ್ಪ್ಲೋರ್ ಮಾಡುವ. ಅಂಚನೆ ಬಾಲ್ ಬತ್ತೊಮ್ಮ ಇದನ್ನು ಗೊಬ್ಬೆರೆ ಗೊಬ್ಬಗನ. ಹಾಂ, ಒಬ್ಬ. Let's go. ಒಂದು ಕುರ್ಫಗಾನ್ ಬೀಚ್ ಉಂದು, ಭಾರಿ ಎಡ್ಡೆ ಬೀಚ್ ಉಂದು ಆ್ಯಕ್ಚುಲಿ. ಈ ದುಬೈ ಕುರ್ಫಗಾನ್ ಬೀಚ್ ಪಂಡದು ಭಾರಿ ಫೇಮಸ್ ಬೀಚ್ ಭಾರಿ you Ed. So ಜನ ಮೈತೆ ಅವಳು ಮೀಯೊಂದಿಲ್ಲ, ವಾಲಿಬಾಲ್ದಾಗ ಒಬ್ಬೊಂದಿಲ್ಲ, ಬೀಚ್ ವಾಲಿಬಾಲ್ ನಮ್ಮ ಒಬ್ಬೊಂದಿಲ್ಲ. ಆ ಮುರ್ಕುಂಡೆ. ಲಾಗ್ಯದ ಲಾಗ್ಯದ ಗೊಬ್ಬೊಂದಿಲ್ಲ ಅಲ್ಲತ್ತದ ಮಾರೆ. ಗಾಯ್ಸ್, ನಮ್ಮಲ್ಲಿ ಗೊಬ್ಬುದು ಪೂರ ಅಂಡು. ನನ್ನೊಂಜಿ ನಮ್ಮೊಂಜಿ ಊರ್ದು ಒಂಜಿ ದಾದ ಪನ್ಪುನ ಐಕ್ ಬೀಚ್ ಪಂಡ ಒಂಜಿ ಗಮ್ಮತ್ ಮಲ್ಪೋದ. ಅಂಚನ ಒರಿಯನ ಕೌಂಪುನ back to childhood memories. So ಐನು ನಮ್ಮ ರೀಕ್ರಿಯೇಟ್ ಮಲ್ಪುಗ. ಸೊ ಇತ್ತೆ ಮೂಲು ಮಲ್ಲ ಬಾಲೆ ಒಂಜಿ ಕುಲ್ದುಂಡು. ದಾದಂಪುನ ಏನಮ್ಮ ಇದು ಪ್ರೀತಮ್ ಅಲ್ಪ ತಿಲಕುಲಿ ತಿಲಂಗರ ಕಂಪುಗ ತಿಲಕ ಬಲೆ ಓಯ್ ಓ ಸಾಯ್ಬಾ ಬಲೆ ರೆಡಿ ಅವ್ನು ಪಿಚ್ ರೆಡಿ ಅವನು ಟ್ಯಾಲೆಂಟೆಡ್ ಪೀಪಲ್ಸ್ ದಾದಂಪುನಿ ಪ್ರಿಯತಮ ದಾದಂಪುನಿ ಟ್ಯಾಲೆಂಟಾ ಇಂದು ದಾದಿಕ್ಕಂದು ಏರೇನು ದಾದೆ ಕಂಪುನ್ ದಾದ ಉದ್ದೇಶ ಅದ ಚೈಲ್ಡ್ಹುಡ್ ಮೆಮೊರೀಸ್ ಸಪೋಸ್ mission start. ಮೋನೆ ನೋಡು ಮೋನೆಗೆ ಪೈಪ್ ಎಂದ ಈರ್ಲ ಬಲೆ ಕಾಂಟ್ರಿಬ್ಯೂಷನ್ ಕೊರ್ಲಿ ಓ ಬಲೆ ನಮ್ಮೀರ್ ಬಲೆ ಡೇ ನೀರು ಹಾಕು ನೀರು ಹಾಕು. ಎಂಚ ಬುಂಜಿ ಸೆಂಟರ್ ಗುಂಜಿ ಇಲ್ಲಿ ಹಾಂ ಕಳಿಸು ಕಳಿಸು ಕಳಿಸು. ಹಾಂ ಪತ್ತು ಮಿನಿಟ್ എടുത്തു. ഇതാ ಒಂಜಿ ಲಾಸ್ಟ್ ವಿಸ್ ಮಿನಿ ಉಂಡೆ. ಮೋನೆ ಬಾರ್ ನಮ್ಮ ಸೈಯು ನಮ್ಮಲ್ಲ ಬಾರ್ ಮುಲ್ಪಾರ್ದು ತಿರ್ತಿ ಎಂಜಿನ ಬೋಡ್ತು ನಾವು ಮಾಡ್ತು ಅಲ್ಲ ಅಂಚತ್ತು ಯಾಕೆ ಲಕ್ಕರ ಏ ಲಕ್ಕುಂದ ಇತ್ತೆ ಹಾಂ ಕೆಬಿ ಮುಚ್ಚಿದ್ದು ಅದು ಕೆಬಿ ಬಚ್ಚಿ. ಕೆಬಿ ತೆತ್ತದಿ ಕೆಬಿ ಬುಡ್ದು ಕೆಬಿ ಬುಡ್ದು ಮಂಡದ ಮಂಡೆ ಕೆಕ್ಕಲ್ಲ ಫಿಲ್ ಅವರು. ಕಾರ್ದಲ್ಪ ಗುರಿ ಮಾಡ್ಲೆ ಕಂಪು ಅಡಿ ಪಾಡಿ ಇತ್ತು. ಕ್ಯಾಮರಾ ತೋರ್ಚಾ ನಿಖಿಲ್ ಕೆಲಸ ಅಂಪೇರೆ ఒక ನಿಖಿಲ್ ಅಂತ ಇತ್ತು ಲೇಬರ್ ಕಾಂಟ್ರಾಕ್ಟ್ ಇದು ಪಾಟ್ ಪಾಡ್ ಅರೇನು ಖಾಲಿ ಜಸ್ಟ್ ಕೌಂತೀನಿ ಇನ್ನು ಕೌಂತಿಗೆ ಎರ್ರ ಉಂಟು. ಚಾಲತ್ ಚಾಲತ್ ಜಾಸ್ತಿ ದಮ್ಮ ಒಟ್ಟು ಬನ್ನಿ. ಜಾಸ್ತಿ ಬಾರುತ್ತಿ ಸಾಮಾನು ಸಾಮಾನು ಕಟ್ಟು ಸಾಲ. This is called sand. Sand treatment ಎಲ್ಲೆಲ್ಲಿ ರೋಗಲು ಪೂರ ಇತ್ತನ ಪೋಪುಂಡು. ಎಂಕ್ ರೋಗ. ಇರ್ನ ಉಷ್ಣ ರೋಗ ಪೂರ ಸರಿ ಆಪುಂಡು. ಇರು ಏ ದೇವ ನಮ್ಮ ಬುರ್ಜ್ ಖಲೀಫಾ ಪೋಂಡೆ ವಡಾ ಪೋಚೆ ಸರಿಯಾನ ಸರಿಯಾನ ಲೆವೆಲ್. ಈ ಮೂಲ್ ಮಾಡ್ಲತ್ತ ಬೊಚ್ಚೆ ಅಂದೆ ದಿನ ಬಚ್ಚೆ ಕಾರ್ ಪುತ್ತ ಅವು ದಿನ ಹಾಪು ಮಾರ್ರೆ. ಬೇವರ್ಷಿ ಮಾರೆ ತೊರ್ಪತ್ತೆ ಮುಲ್ಪತ್ತೆ. ಕಾರ್ ಬಂದು ಸಾಸೆಪ್ಪರಲ್ಲಿ ಕ್ರ್ಯಾಕ್ ಹಾಕೊಂಡು ಸ್ವಾಸನೆ ಬಂದು ಮಗ ಜೀವನ ಮಾರ್ರೆ ಅದು. ಮಾರ್ರೆ, ನನ್ನ ತಪ್ಪು. ಅಡಿ ಬಡ್ಲಿ ಬೈಕ್ ಬೈಕ್ ಅಡಿಗೆ ಬರಲಿ ಅಡಿಗೆ ಬರಲಿ. ಜಲಧಾರ ತೂಯರ ಬಿದೈಟ್ ಅಂಚಿನ ಜನ ಬರ ಬೈದಿರಿ. Car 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 art ಆರ್ಟಿಸ್ಟ್ಲು. ಕೈ ತಪ್ಪುಲೇ, ಓ. ಏ ಬತ್ತೆ ನಾಯಿ, ಓ. ಪ್ರೀತ ಬೇರೆ. ಬರ್ಲೆ ಸಾವು. ಲಕ್ಷ್ಮಿ. ಫೋನಿಗೆ ಬಾರ್ದು ಕಂಪೇರ್ ಮಾಡಿ ಇಟ್ಲೆ ನಂಬರ್ ಮರ್ಲೆ ಸಾವು. ಏ ಇತ್ತ ಇತ್ತ ಬನ್ನಿ ಇಂತ ಫೀಲ್ ಎಂಚುಂಡಿ. ಆ ನೋಡು. ಎಂಚ ಆಪುಂಡಿ ಎಂಚ ಆಪುಂಡು? ನೋಡೋಣ ಸತ್ಯ ದೇವರ ನೋಡೋಣ. ಕಡಲ್ಗೆ ಗೊತ್ತಾಂಡು ಬೆಚ್ಚಾಂಡು ಬೈಕ್ ಹೊಡ್ಜ ಮೂಗು ಸರಿ ಫೀಲ್ ಬನ್ಲಿ ಮೂಗು ಸರಿ ಮೂಗು ಸರಿ ಇದ್ದದ್ ಫೀಲ್ ಬನ್ಲಿ ಇಡಿಸುಲಿ ಇಡಿಸುಲಿ ಪೊಯ್ಯೆ ಕಣ್ಣು ಗುರುಂಡಿ ಏ ಪನ್ಲಿ ಎಂಚಾಪು ಉಪಯೋಗಿಸಿ ಮಡ್ ಟ್ರೀಟ್ಮೆಂಟ್ ರೆಡ್ ಏನು ಲೊಟ್ಟಿ ಜಪ್ಪಾಲಿ ಆಪುರಿ ಎಸ್ ಗೈಸ್ ಸೊ ಒಮನ್ ಪೋದಿತ್ತಾ ತಿರುಮೂಲಲ್ಲಿ ಸೋನು ಮುಲ್ಲಲ್ಲಿ ಒಮನ್ ಟೆರಿಟರಿ ಒಮನ್ ಯಾನ್ ಮುಲ್ಲುಲ್ಲ ಸೊ ಅಕಲಡ್ ಜನ ಅಲ್ಪ ಒಂಜಿ ಎಲ್ಲಿ ಒಂಜಿ ವಾಟರ್ ಫಾಲ್ ಒಂಜಿ ಫೋಟೋ ತೆಗ್ತಾರೆ ಪೋತೀರಿ ಬೀಚ್ ಸೊ ನನ್ನ ಸೀದ ಒಂಜಿ ಲೈಟ್ ಒಂಜಿ ಫುಡ್ ತಿಂದಿದೆ ಬೊಕ ಸೀದ ಸ್ವಯ್ ಕೊರ್ಫಕನ್. ಪೋಪುಂಡು ನಮ್ಮ ಯೋ ರಡ್ಡ್ ರಡ್ಡ್ ಜನ ಬರ್ತೇರು ಮುಲ್ಲು ರಡ್ಡ್ ಜನ ಬರ್ತೇರು ರಡ್ಡ್ ಜನ ಬರ್ತೇರು ನಮಕ್ ನಾನಾಲ ಮುಟ್ಟುಡ್ದು 155 ಕಿಲೋಮೀಟರ್ಸ್ ಒಂದು ಎಸ್ ಗೈಸ್ ಸೊ ಜಸ್ಟ್ ಇತ್ತೆ ಬತ್ತದು ಎತ್ತನಾತೆ ಅಬ್ಬಾ ಮಸ್ತ್ ಲೆಂದಿ ಜರ್ನಿ ಸೊ ಅಂಚ ಮಸ್ತ್ ದಿನೊಡ್ದು ಕೊಂಚ ಸರಿ ಒಂಜಿ ವ್ಲಾಗ್ ಮಲ್ಪುಂಡು ಮಸ್ತ್ ಖುಷಿ ಅಂಡ್ ಅಂಚ ಗೈಸ್ ಸೊ ಎಂಚೈತೆ ಇಂಥ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಅನ್ನೋದಿಲ್ಲ ಸೊ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಈ ವಿಡಿಯೋ ಲೈಕ್ ಒನ್ ಪ್ಲೇ ಶೇರ್ ಒನ್ ಪ್ಲೇ ಸಬ್ಸ್ಕ್ರೈಬ್ ಒನ್ ಬರುತ್ತೆ ಬೆಲ್ಲೈಕನ್ ಓದ್ತದೆ ನಿಕ್ಲ ಖುಷಿ ಇಡುಗ್ಲ ನಿಕ್ಲ ಫ್ಯಾಮಿಲಿ ಫುಲ್ ಖುಷಿ ಇಡುದಿಲ್ಲ ಅಂತ ಏನೊಂದಿಲ್ಲ ಗೈಸ್ ಅಂಚನೆ ಏಪಲ್ಲ ಡ್ರೀಮ್ಸ್ ಇದ್ದು ಡ್ರೀಮ್ಸ್ನ step by step by step by step by step achieve ಮಲ್ಪ್ಲೇನ್ ಫನ್ಕೆ ನಿಖಿಲ್ಡ ನಿಖಿಲ್ಡಲ್ಲ ಫನ್ ಒಂದಿಲ್ಲ ಅಂಚನೆ ಯಾನ್ ಟ್ರೈ ಮಲ್ಪೆ ನಾನು ಟ್ರೈ ಮಂತ ನಿಖಿಲ್ಡ ಒಂಡಾಗಿ ಒಂದು ಖುಷಿ ಉಪ್ಪುಂಡು ಕರೆಕ್ಟ್ ಅದ ಸೊ ಅಂಚ ಗೈಸ್ ಸೊ ಬೇತೆದಾದ ಪನ್ಪುನು ನಮಕಿತ್ತೆ ರಜೆ ಒಂಜಿ ಮುಜ್ಜಿ ನಾಲ್ ದಿನ ಅಂಚದ ಐತೊಂಜಿ ದಾದ ಹ್ಯಾಂಗ್ ಓವರ್ ಉಲ್ಲ ಮುಗಿನ ಹಿಡಿದು ತೀರಾ back to duty forms okay so ಅಂಚಾಂಡ ಪನ್ನ ಪೂರ ನೆನ್ಪುಂಡತ tata bye bye see you until next vlog. It's Gadinadu signing off. Okay, bye bye.